ಸೊಲುಮೆಲು ಸೊ ನಿಮಿತ್ತ ಈ ಒಂಜಿ ಹೊಸ ವ್ಲಾಗ್ ಯಾನ್ ನಿಕ್ಲೆ ನಮ್ಮ ಕುಡ್ಲಾಡ್ ಉಪ್ಪುನ ಕುಡ್ಲದ ವಾಮಂಜೋಡು ಉಪ್ಪುನಂಚಿನ ಈ ಒಂಜಿ ಲೇಕ್ ಗಾರ್ಡನ್ಗೆ ಲೆತೊಂಬೈದೆ ಉಂದೇಕು ವರಿಯಗ್ ಎಂಟ್ರಿ ಫೀಸ್ 30 ರೂಪಾಯಿ ಆಪುಂಡು ಸೊ ಇತ ತೂಕ ಉಲೈಡ್ ದಾದ ಮಾತ ಒಂಜಿ ಸ್ಪೆಷಾಲಿಟಿ ಉಂಡು ಲೇಕ್ ಗಾರ್ಡನ್ ದುಲೈ ಮುಲ್ಪದ ಒಂಜಿ ಸೆಕ್ಯೂರಿಟಿ ಗಾರ್ಡ್ ಉಲ್ಲೇರು ಆರ್ ಮುಲ್ತ ಟೈಮಿಂಗ್ಸ್ ಮಾತ ದಾದ ಬಂದ್ ಪನ್ಪೇರು हाँ भैया बोलो इसका उसका टाइमिंग 9:30 को ओपन होता है सुबह। हाँ और शाम को 6 में क्लोज होता है। 6:30 बजे तक पूरा आदमी निकलता है गेट से बाहर। हाँ हाँ ऐसा है। आप किस साल से उधर काम करते? 2 साल हो गया। 2 साल। हाँ। आपका एक्सपीरियंस अच्छा लगता है? अच्छा है। अच्छा है। और असम हम लोग असम का असम असम स्टेट से आप असम से है। हाँ आ रहा हो इधर से ओके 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 थैंक्स ಸೊ ಮುಲ್ಪದಿತ್ತ ಸೆಕ್ಯೂರಿಟಿ ಗಾರ್ಡ್ ಪಾತಿರ್ಪೆ ಆರ್ಲ ಪಂದೀರ್ ಟೈಮಿಂಗ್ ಕಾಂಡೆ ಒಂಬರೆಗೆ ಓಪನ್ ಆಪುಂಡು ಆ್ಯಂಡ್ ಬೈ 6 ಗಂಟೆ ಕ್ಲೋಸ್ ಆಪುಂಡು ಸೊ ನಿಕ್ಕುಲು ಇಡೆಗೆ ಬರೋಣ ಕಾಂಡೆ ಒಂಬರೆ 6 ಗಂಟೆ ದುಲೈ ಮುಲ್ಪ ಬರ್ತದೆ ಅಲ್ಪ ಟಿಕೆಟ್ ಕೌಂಟರ್ ಟಿಕೆಟ್ ಎತ್ತೊಂದು ಬತ್ತನಾಡು ಆ್ಯಂಡ್ ಮುಲ್ಪದ ಒಂಜಿ ಲೇಕ್ ಗಾರ್ಡನ್ ಮಸ್ತ್ ಶೋಕ್ ಉಂಡು ನಿಕ್ಲೆಗ್ ಟೈಮ್ ಸ್ಪೆಂಡ್ ಮನ್ಪೋಲಿ ಎಡ್ ನೇಚರ್ ಫ್ರೆಂಡ್ಲಿ ಒಂಜಿ ಅಟ್ಮಾಸ್ಫಿಯರ್ ಸೊ ಒಂದು ನಿನಿತ ಒಂಜಿ ವ್ಲಾಗ್ ಆದಿತ್ತು ಇಂಚನೆ ನೆಕ್ಸ್ಟ್ ಕುಡೊಂಜಿ ಓವನ್ಲ ಒಂಜಿ ಕುಡ್ಲದ ಒಂಜಿ ಸ್ಪೆಷಲ್ ಪ್ಲೇಸ್ ದ ವ್ಲಾಗ್ ಕುಡೋರ ತಿಕ್ವೆ ಪನೊಂದು ಈ ವ್ಲಾಗ್ ನಿಡಿಯಾಗೆ ಮುಗಿಪ ಒಂದುಲ್ಲೆ ಸೊ ಮಾತೆರೆಗ್ಲ ಟಾಟಾ ಬಾಯ್ ಬಾಯ್ ಟಾಟಾ ಬಾಯ್ ಬಾಯ್ ಫ್ರಮ್ ಈ ವಾಮಂಜರುಡು ಪುನ ಲೇಕ್ ಗಾರ್ಡನ್ ಟಾಟಾ ಬಾಯ್ ಬಾಯ್ Bye.